ಬೋಂಟೆ ಎಸಲು 35. ಬರವು ಸಂತು ಮುದ್ರಾಡಿ, ಸ್ವರ ನವೀನ್ ಕುಲಾಲ್ ಚಿಪ್ಪಾರು. ಬೆಡಿಕೃಷ್ಣಪ್ಪನ್ನೇ ತೋಟೆ ತಾಂಪನ್ನೇ ಗುತ್ತದಿಲ್ಲದ ಗಂಗಪ್ಪನ್ನೇ ಪಿರಣ ಪಾರುನಂಚಿನ ಪೂಡಿಗೆಗಿಲ ಪೊಟ್ಟು ಕಟ್ಟದು ತಂಕ ಪಂತದ ಪೆಟ್ಟದ ಕಲಟು ಪಿರಪಜ್ಜೆ ದೀತಿನ ನರಮಾನಿಲೊತ್ತು ಕರ್ಕಟ್ಟು ಕರ್ಗತ್ತಲದೊಲೈ ಕೊಡಿ ಕಣ್ಣುಗು ತಡಸಟಾಂದು ನಾಟೊಂದಿತ್ತಿನ ತೆಕ್ಕದು ಪೋದಿತ್ತಿನ ತೂತ ಬೊನ್ಯದ ನಡು ಉರುಪುನಗ ಬುಸ್ಕಾಂದು ಒರಾನೆ ಅರ್ಲುನ ಗೆಂಡದಲಕ್ಕಂತಿನ ರಡ್ಡು ಕಣ್ಣುದ ಪಿರಣಿನ ತೂದು ದೀತಿ ಪಜ್ಜೆನು ದುಂಬುದೀವಂದೆ ಸರ್ತ ಬುಲೆತಿನ ಕರ್ಮರು ಮರತ ಲೆಕ್ಕ ಒಂತಿನಲ್ಪನೆ ಒಂತುದಿತ್ತೆನ್ನಲ ಉಡಲುದುಲೈದ ತಂಕ ಪಂತ ಒಂಜಿ ಪಸೆಲ ಜತ್ತದಿತ್ತೀಜಿ. ಅಕಲ್ನ ಒಟ್ಟುಗೂ ಇತ್ತಿನ ಬರಿತೂರದ ಬೆಡಿಬಾಲನ್ನೇ ಪಂಜಿದ ಕಾರನಡುಕು ಪರ್ತೆ ಕೂಲಿ ನುರ್ತೊಂದಿತ್ತಿನ ಪಿರಾನಿ ಪತ್ತಡಿ ಅಂತರಡು ಬತ್ತಿತ್ತಿನ ಸಬುದಗು ತರೆಮಿತ್ತು ಮಲ್ತದು ಗೆಂಡದಲಕ್ಕಂತಿನ ಕಣ್ಣುಲೇನು ಬುಲಾದು ತೂಪುನ ಪೊರ್ತುಗೆ ಉಡಲುದುಲೈ ಪೋಡಿಗೆ ಪುಗ್ಗುದು ಬಂಜಿದುಲೈದ ಕರ್ಲ್ದ ಕಟ್ಟ ಕಡಿಲೆಕ್ಕ ಬಾಯಿನಿಲೀಕೆ ಬಲ ಕೈತ ಬಿರಲನ್ನು ಅಡ್ಡದಿ ಒಂದು ಬುಸು ಬುಸು ಉಸುಲು ಬುಡೊಂದು ಬೆಡಿತೊಟ್ಟುಗು ಪರಪರ ಅಂದು ಪಿರಮರ್ಗಿಲ್ಗು ಪಿರಪಜ್ಜದಿ ಒಂದು ಅಲ್ಪರ್ದು ಪನಾಂದೆ ಪದ್ರಾಡು ಆದಿತ್ತೇರು. ತೋಟೆ ತಾಂಪನ್ನೇ ಗುತ್ತುದಿಲ್ಲದ ಗಂಗಪ್ಪನ್ನೇ ಪಿರೋದ ಮರ್ಗಿಲ್ಗು ಪಿರಮುಕುಡುದು ತೂನಗ ಬಿಡಿಬಾಲನ್ನೇ ಅಲ್ಪ ತೋಜಿದು ಬತ್ತಿಜೇರು. ದೇರಿ ಬೊಂಟೆದ ಕಾರದ ಪೊಟ್ಟೆ ಮಾಸದುಲೈದ ನಡುಗು ಬಾಯ್ದೀದು ಪುಂಡು ಪುದೆಲು ಬಲ್ಲದ ಇಡಕ್ಕೆ ಒಯ್ತೊಂದು ಪೋನಿತ್ತಿನ ಪಿರಾನಿ ಕಾಡ ಅರಸು ತಂಕ ಪಂತದಿಂಜಿ ಪಿಸಿರುದರಸೆ ಪಿಲಿಯೇ ಪಂಡುದು ಇಸಯದುಲೈದ ತಿರ್ಲು ಕಾಡ ಬೋಂಟೆದ ಈರೆ ಬೀರೇರು ಬೆಡಿಕೃಷ್ಣಪ್ಪನ್ನೇ ಬೊಕ್ಕ ತೋಟೆ ತಾಂಪಣ್ಣಗ ತೆರಿದು ಪೊಂಡಲ ಗುತ್ತುದಿಲ್ಲದ ಗಂಗಪ್ಪನ್ನಾಗ ಆ ಅರ್ಕ ಮರ್ಕೆಲ್ದ ಗಲಿಗೆದೊಲೈ ಅಂದಾಯಿನ ಇಸಯ ತೆರೆದಿತ್ತಿಜಿ. ಬಾಯಿದ ನಡುಕು ಕೈತಟ್ಟೆನು ಅಡ್ಡ ದೀವೊಂದು ಮೂಂಕುಡು ಉಡಲು ದುಳೈಡು ಎರ್ಕೊಂದಿತ್ತಿನ ಉಸುಲುನು ಉಲೈ ಪಿದೈ ಬುಡೊಂದು ಕೈತಳ್ಳೆ ಉಂತೊಂದಿತ್ತಿನ ತೋಟೆ ತಾಂಪನನ ಕೆಬಿತಂಡೆದ ಸರ್ತಗು ಕೊಡಿಬಾಯಿದೆ ಇದು ತಾಂಪನ್ನ ತಾಂಪನ್ನ ಬರಿತೂರದ ಬೆಡಿಬಾಲನ್ನೇ ಬೆಡಿತೊಟ್ಟುಗು ಪಣಾಂದೆ ಪದರಾಡಾಯರು. ಬುಡು ಬಾಯಿಡು ಬಡ ಬಡ ಅಂದು ಮಲ್ಲ ಮಲ್ಲ ಬುಡೊಂದಿತ್ತೇರು. ಇತ್ತ ನಮ್ಮದೇರಿ ಬೋಂಟೆನು ಮುಕ್ಕೊಂದಿಪ್ಪುನ ಆ ತೂಕನ್ನದ ಪಿರಾಣಿನ ತೂದೆ ಪಿರಣದೊಲೈದ ನೆತ್ತೆರು ಬಚ್ಚಿದು ಮಾಜಿದು ಪೊಯ್ಲೆಕ್ಕ ತಂಕ ಪಂತದ ಪಸೆದಾಂತಿ ಲೆಕ್ಕ ಪನಾಂದೆ ಪದ್ರಡಾಯರು. ಪಂಡುದು ಬಾಯ್ದುಲೈಡೆ ಗುಸುಗುಸುನು ತೆಲಿಪೆರೆ ಸುರುಮಲ್ಪುನಗ ತೋಟೆ ತಾಂಪನ್ನೆ ರಪ್ಪ ಗುತ್ತುದಿಲ್ಲದ ಗಂಗಪ್ಪಣ್ಣನ ಬಾಯಿಗೆ ಕೈ ಅಡ್ಡದೀದು ಗಂಗಪ್ಪಣ್ಣ ಮೆಲ್ಲ ಬಾತಿರ್ಲೆ ಬೆಡಿ ಬಾಲನ್ನೆಲ್ಲ ಕಾಡು ಬೋಂಟೆಡು ಪೊರುಂಬುದಿನ ನರಮಾನಿ 6 ಇಂಚನೆ ದೇರಿ ಬೋಂಟೆನು ಬುಡ್ದು ಪಿರಪಜ್ಜ ದೀಪನ ನರಮಣಿ ಅತ್ತು ಅಲ್ಪ 10 ಮಿನ್ಪುರುಳು ಒರಾನೆ ಮಿಲ್ಕುನಂಚಿನ ಕಣ್ಣುದ ಪಿರನಿ ಬೇತೆ ಒವುಲ ಅತ್ತು ಕಣ್ಣುದುಲೈದ ನರಟ್ಟು ನೆತ್ತೆರದ ಅಂತಿನ ಬಂಜಿದ ಬಡವದ ಪೊರ್ತುಗು ಎದುರುಗು ಬತ್ತಿತ್ತಿನ ಪಿರಾಣಿ ನರಮಣಿಲೇನು ಬಿಚ್ಚದ ದೀದು ಬೆಚ್ಚ ನೆತ್ತೆರು ಪರ್ಪುನ ಪೆಟ್ಟದ ಕಲಟು ಪಿರ ಒಂದಂದಿನ ಪಿಸ್ರುದಿಂಜಿ ಪಿಲಿಯೇ ಬೆಡಿ ಬಾಲನ್ನೇ ಪಿರಪಜ್ಜ ದೀದು ಪಾರ್ಯರ್ದ ದಾದಾಂಡು ಬೀರೆ ಬೇಡಿ ಕೃಷ್ಣಪ್ಪನ್ನೇ ಬೇಡಿ ಈಡುದೊಟ್ಟುಗು ನಮ್ಮೊಟ್ಟುಗುಲ್ಲೇರತ್ತೆ ಈ ರೀತಿ ದಾಲ ಮನಿ ಪೊರ್ಚಿ ಒಂತೆ ಪೊರ್ತು ಕಾಪುಗ ಬೊಕ್ಕ ಈರೆಗೆ ತೆರೆದುಂಡತ್ತೆ ನಮ್ಮ ಕಾಡು ಬೋಂಟೆದ ಅಕ್ಕೇರಿದ ಗೊಬ್ಬು ಗೊಬ್ಬುಗ. ತೋಟೆ ತಾಂಪನ್ನೇ ಬಾಯಿದುಲೈಡು ಮೆಲ್ಲ ಮೆಲ್ಲ ಸಬುದೊಡು ಪಂಡಿನ ಪಾತೆರ ಕೆಬಿತ ಪುರ್ಪದಲೈ ಸುರ್ಕ ನೂರಿನ ಪೊರ್ತುಗು ಮೈ ಕೈಕಾರದ ರಟ್ಟೆ ಪೊಟ್ಟೆ ಒರಾನೆ ಕೊಕ್ಕೆ ಕಟ್ಟಲೆಕ್ಕ ಅಂಡಲ ಗುತ್ತುದಿಲ್ಲದ ಗಂಗಪ್ಪಣ್ಣನ ಉಡಲುದಲೈ ಪೊಟ್ಟು ಪೋಡಿಗೆದ ಒಂಜಿ ಪಸೆಲ ಪುಗುದೆತ್ತಿಜಿ. ಕುಡ ಬಾಯಿ ಬುಲೈನ ಗುತ್ತುದಿಲ್ಲದ ಗಂಗಪ್ಪನ್ನೇ ಅತಿ ದಾದ ಪನ್ಪರ್ ತಾಂಪನ್ನ ನಮ್ಮೂರುದ ಗಡು ಬರಿತ ಬೈಲುದಾಯರದ ಈ ಪಾಡಿ ಕಾಡರಿ ಪಿಲಿಪಜ್ಜಿ ದೀಪುನ್ನೆ ಈ ಪೊರ್ತುಗುಲ ಕುಸಲ ಇರೇನ ದೇರಿ ಬೋಂಟೆದ ಐನಡಿ ಅಂತರಡೆ ಉಲ್ಲನಮ ಅವು ಪಿಲಿಯೇ ಆದಿತ್ತಂಡ ಪಂಜಿ ದೊಟ್ಟುಗು ಈತು ಪೊರ್ತುದಲೈ ನಮ್ಮಲ್ಲ ಪರ್ತದು ಬಿಚ್ಚದು ಮುಕ್ಕುದು ಬುಡ್ತು ಅವು ಅವ್ವ ಬೇತೆ ಪಿರಾಣಿಯೇ ಪಂಡುದು ಮುಂಡುದ ಗಂಟುದೊಲೈ ಕಟ್ಟುದು ದೀದಿತ್ತಿನ ಬ್ಯಾಟರಿ ಲೈಟನ್ನು ಮೆಲ್ಲದೆತ್ತದು ಮಿತ್ತು ದೆರ್ತದು ಬೊಲ್ಪು ಬುಡರಾನಗ ಆ ಪೊರ್ತು ಮುಟ್ಟ ಮಣಿಮಂಬುದಂತೆ ಬೆಡಿನ ಸರ್ತ ಪತೊಂದು ನೋಟದಿ ಒಂದು ಒಂದುದಿತ್ತಿನ ಬೆಡಿಕೃಷ್ಣಪ್ಪನ್ನೇ ರಪ್ಪ ಬೆಡಿತ ಕೊಡಿಟ್ಟು ಗುತ್ತುದಿಲ್ಲದ ಗಂಗಪ್ಪಣ್ಣನ ತರೆತ ಕೊಡಿಕ್ ಮೆಲ್ಲ ಕುಟ್ಟೀರು. ಪಂಡಿ ಕೇಂಡಿ ಪಾತೆರಗ್ ಸರಿಟ್ ಪಿರ ಉತ್ತರ ಕೊರಂದೆ ಬೆಡಿತ ಕೊಡಿಟ್ ನಡು ನೆತ್ತಿಗ್ ಪಟ್ಟ ಕೊಟ್ಟಿನ ಬೆಡಿ ಕೃಷ್ಣಪ್ಪಣ್ಣನ ಬಲ್ಲ ಪುಗ್ಗೆಲಿಗ್ ಬಲ ಕೈಟ್ ತಟ್ಟ ತಟ್ಟುದು ನೂಕುದು ಬ್ಯಾಟರಿ ಲೈಟ್ದ ನಡುವತ್ತೀರು ಗುತ್ತುದಿಲ್ಲದ ಗಂಗಪ್ಪನ್ನೇ. ಬರ್ಪಿ ಎಸಲ್ಡ್ ದುಂಬುವರಿಯುಂಡು.